ಅಲ್ಲಿ ಪೂರ ರೆಡಿ ಅಂಡ್ ಬಿರಿಯಾನಿ ಪೂರ ಆವೊಂದುಂಡು ರೆಡಿ ಆವೊಂದುಂಡು ಇತ್ತೆ ಮಿಚ್ಚದಿತ್ತ ಮೇರ್ನ ಮರ ವಿಸ್ಮಲ್ ಪ್ಲೇ ಮದ್ಮೆದ ವರ್ಷ ದಿನ 25 ವರ್ಷದ ಮೊಬೈಲ್ ಬಸೊಂದು ಮೇಲೊಂದು ಖಾಲಿ ಒಂದು ನರ್ಸ್ ನಮ್ಮ ನೆಕ್ಸ್ಟ್ ನರ್ಸ್ ಪ್ರಯತ್ನ ಬೇಡಲಿ ವಿಚಾರ ವಿಡಿಯೋ ಬಾಲ್ತೀನಿ ಮೇರ್ನ ಮೋಂಡಿ ಬೈಚಿ ಬ್ರೌನ್ ನಾವು ಬತ್ತಂಡು ನಾನು ಒಂತೆ ಪೂರ ಮಿಕ್ಸ್ ಮಲ್ತ ಆಗಲ್ ಪೂರ ಪನ್ಯ ಹೆಂಗ್ ಬರ್ಪುಜ ವಾಚತ್ ಹ್ಯಾಪಿ ಬರ್ತ್ಡೇ ಟು ಯು ಯೋ ಫೈನಲಿ ರೆಡಿ ಅಂಡ್ ತುಲೆ ಎಗ್ ಬಿರಿಯಾನಿ ಗಟ್ಟಿ ಗುಜ್ಜದ ಗಟ್ಟಿ ತುಳುನಾಡದ ಗಟ್ಟಿ ಅವಳ ರೆಡಿ ಅಂಡ್ ಅಲ್ಲಿ ಪೂರ ರೆಡಿ ಅಂಡ್ ಬಿರಿಯಾನಿ ಪೂರ ಆವೊಂದುಂಡು ರೆಡಿ ಆವೊಂದುಂಡು ಇತ್ತೆ ಮಿಚ್ಚದಿತ್ತ ಅದ ಮುಟ್ಟ ಒಂತೆ ಟೈಮ್ ಉಂಡು ಮೆರ್ನ ಇನಿ ವರ್ಷದ ದಿನಗೆ ಪೂರ ಪಾರ್ಟಿ ಪೂರ ದಾಲೆ ಜಗತ್ತುಜಿ ತೂನುಜಿ ಮೆರ್ನ ಮರ ವಿಸ್ಮಲ್ ಪ್ಲೇ ಮದ್ಮೆದ ವರ್ಷ ದಿನ 25 ವರ್ಷದ 25 ವರ್ಷದ ಇಲ್ಲಿ ಉಂಟುಲೆ ಖಾಲಿ ಮೊಬೈಲ್ ಬಸೊಂದು ಮೇಲೊಂದು ಖಾಲಿ ಅದು ತೆಗಿಬೇಡ ಹೇಳಿದಲ್ಲ ನಿಂಗೆ ಯಾವುದು ನಿನ್ನ ತೆಗಿಯುದು ಮತ್ತೆ ಯಾರಿಗೆ ತೆಗಿಬೇಕು ಒಂದು ನರ್ಸ್ ನಮ್ಮ ನೆಕ್ಸ್ಟ್ ನರ್ಸ್ ಪ್ರಯತ್ನ ಬೇಡಲಿ ವಿಚಾರ ಪೂರ ಟಿವಿ ಪೂರ ಅಲ್ಲೇ ದಾರಾಗಿ ಬರೋದು ನೋಡಿದ್ರೆ ನಿಂತ ಪುಂಡಿ ಮಾಡಿದ್ದ ನೀನು ಒಂದು ಒಂದು ಮಾಡಲ್ಲ ಇದ ಮುಟ್ಟ ವಿಡಿಯೋ ಬಾಲ್ತೀನಿ ಮೆರ್ನ ಮೋಂಡಿ ಬೈಚಿ ಮೆರ್ನ ಇಂಟ್ರೋ ಮಲ್ತೆ ಹೋದ್ ವಿಡಿಯೋ ಬದ ಸುಮಾರು ಮೆರ್ನ ಮಡಲ್ ಬಾಯ್ಸ್ ಚಾನಲ್ ಉಂಟು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವೇ ಅಂಚೆನೆ ಸಪೋರ್ಟ್ ಮಲ್ಪಲೆ ಸ್ಟಾರ್ಟಿಂಗ್ ಚಾನಲ್ ಅಂತೆ ಸಬ್ಸ್ಕ್ರೈಬ್ ಒಂಚೂರು ಕಮ್ಮಿ ಉಂಟು ನನ್ನೆಲ್ಲ ಬೋರ್ಡು ಒನ್ ಕೆ ಆಪ್ ಬಕ್ಕಾಗಲೇ ಮಲ್ಪೋಲಿ ಚಾನಲ್ ಬಕ್ಕ ಅಮೌಂಟ್ ಬರ ಸ್ಟಾರ್ಟ್ ಆಪು ತುಪ್ಪ ಬಾಡ್ ನಾಡು ಅಂತೆ ರುಚಿಗೆ ಗ್ರೇವಿ ಮಲ್ಪೆರೆ ಎಣ್ಣೆ ಮಾಡುದಿಲ್ಲೇರು ತಾರದ ಎಣ್ಣೆ ಪ್ಯೂರ್ ತಾರದ ಎಣ್ಣೆ ಬಕೊಂತೆ ತುಪ್ಪ ನಿಜ ತುಪ್ಪಡೆ ಬೇಯ್ಪೋಡು ಅಚೂರು ಲೋ ಬಜೆಟ್ ಅದ ಬೊಜ್ಜು ಬರ್ಪುಡು ಎಣ್ಣೆಲ್ಲ ಈಗ ಸ್ವಲ್ಪ ಈರುಳ್ಳಿ ಹಾಕಿ ಫ್ರೈ ಮಾಡಬೇಕು ನೀರುಳ್ಳಿ ಪಾರ್ದು ಫ್ರೈ ಮಾಡ್ಕೊಡಿಗೆ ವಾತು ಓ ಒಂದು ಖಾಲಿ ಬಾಯಿಗೆ ದಿಕ್ಕೇರಿ ಅವು ಅವು ಬ್ರೌನ್ ಕಲರ್ ಬರ್ನ ಮಟ್ಟ ಫ್ರೈ ಮಾಡ್ಬೋಡ ಬ್ರೌನ್ ಅವು ಬತ್ತಂಡು ನಾನು ಒಂತೆ ಬ್ರೌನ್ ಆಡಾಣ್ ಬಗದಾದ ಪಾಡ್ರಿ ಎಕ್ಕಡೆ ಮಲ್ತಿತ್ತಿನ ಗ್ರೇವಿ ಪಾಡ್ರಿ ಈಗ ಪೇಸ್ಟ್ ಎಕ್ಕಡೆ ಮಲ್ದಿತ್ತಡು ಅವು ಮೂಜಿ ಸರ್ತಿ ಮಲ್ದಿನ ಅವು ಒಂಜೇಟಿ ಮಿಕ್ಸ್ ಮಲ್ದಿ ಪೂರ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೀಜ ಟೊಮೆಟೊ ಸಾರೆ ಆನಿಯನ್ ಕೊತ್ತಂಬರಿ ಪುದೀನ ಸೊಪ್ಪು ಕಾಯಿಮೆಣಸು ಎಲ್ಲ ಮಿಕ್ಸ್ ಮಾಡಿ ಪೇಸ್ಟ್ ಮಾಡಿ ಅವು ಪೂರ ಮಿಕ್ಸ್ ಮಲ್ತ ಆಗಲ್ ಪೂರ ಪನ್ಯ ಹೆಂಗ್ ಬರ್ಪುಜ ವಾಚತ್ ಅಂಚದು ಅವು ಪೂರ ಆಗಲ್ ಪನ್ಯ ಪೂರ ಹೊರಟ ಪೇಸ್ಟ್ ಮಲ್ತು ಕೂಡ ಪಾಡ್ನಿ ಒಂದು ಫ್ರೈ ಮಲ್ಕೊಡು ಗ್ರೇವಿ ಒಂತೆ ನೀರು ಪಾಡೋಡು ಒಂತೆ ಬೆಚ್ಚವಳಿಗೆ ಚೂರು ರುಚಿಗೆ ತಕ್ಕಷ್ಟು ಉಪ್ಪು ಧನಿಯಾ ಜೀರಿಗೆ ಎಡೆ ಮುಂಚಿ ಪಾಡ್ ಪೇಸ್ಟ್ ಎಕ್ಕರ್ದ ಪೇಸ್ಟ್ಗೆ ಧನಿಯಾ ಜೀರಿಗೆ ಎಡೆ ಮುಂಚಿ ಅವು ಎಕ್ಸ್ಟ್ರಾ ಪಾಡ್ದೇರು ಕೂಡ ಯಾಕಡೆ ಪಂಡ್ರೆ ನೆನಪುಂಡ್ಗೆ ಮಗ ಇತ್ತೆ ಚೂರು ರುಚಿಗೆ ತಕ್ಕ ಉಪ್ಪು ಮಾಡುದು ಏತು ಬೋರ್ಡ್ ಆತಿ ಅವು ನನಗೆ ಕೊದಿ ಬರೋಡ ಒಂತೆ ಕೊದಿ ಆಯ್ತಾ ಪಜ್ಜಿ ವಾಸನೆ ಬೋರ್ಡಿಗೆ ಫುಲ್ ಲ್ಯಾಂಗ್ವೇಜ್ ಮಿಕ್ಸ್ ಉಂಟು ಒಂದು ಮುಲ್ಪ ಗ್ರೇವಿ ಆವೊಂದುಂಡು ಕೋರ್ದ ಕೈಪ ಒಂದುಂಡು ಐಕ್ ಸಾರದ ಎಣ್ಣೆ ಪಾಡ್ದು ಬಕೆಂಚಿನ ಪಾಡ್ನಿ ಸಾಸ್ಮೆ ಸಾರದ ಎಣ್ಣೆ ಪಾಡ್ದು ಸಾಸ್ಮೆ ಪಾಡ್ನಿ ಬಕ ಇತ್ತೆ ಬೇಸೊಪ್ಪು ಪಾಡ್ನಿ ಅವು ಪೂರ ಬೋಡಣ ಬೇಸೊಪ್ಪು ಬೋಡಣ ಮಾತ್ರಗೆ
ಅವು ಪಾಡುವೆ ಇಂಚೆ ಸೈಡ್ ಪೂರ ಜಾಸ್ತಿ ಅದು ತುಳುನಾಡು ಪೂರ ಜಾಸ್ತಿ ಅದು ಬೇಸೊಪ್ಪು ಪಾಡುವೆ ಬೇಸೊಪ್ಪು ರೈಕ್ಲ ಆಲ್ಮೋಸ್ಟ್ ಬೋರ್ಡು ಅವ ಬಕ್ಕ ನೀರುಳ್ಳಿ ಪಾಡು ನೀರುಳ್ಳಿ ಪಾಡು ಅವಿಂಜಿನ ಬ್ರೌನ್ ಅನ್ನ ಊಟನ ಕೆಂಪು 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 ಕಲಡ ಒಂದಲ್ಲಿ ಸುಖ ಉಲ್ಲ ಒಂಜಿ ರೌಂಡ್ ಪೋದು ಬಕ್ಕ ಶೆಫ್ ಒಡೆ ಪೋಯ್ ಕಡ್ದಡ್ ಬುರ್ದು ಗ್ರೇವಿಗ್ ಮೊಸರು ವಾಡೋಡು ಯಾಕಡೆ ಬುರ್ದು ಬೋದಿತ್ತೇರು ಗ್ರೇವಿನು ಬಕ್ಕ ಯಾನ್ಲಾರ ನಾಡೋ ಪೋಯ್ ಇತ್ತೆ ಕೂಡ ಎತ್ತೇರು ಕೊದ್ದೊಂದುಂಡು ಗೀತೆ ಆತ ಬೇದಲ್ಲ ಪಾಡ್ರೆ ಒಂದೇ ಕೀತೆ ಗ್ರೇವಿಗ್ ಬಿರಿಯಾನಿ ಗ್ರೇವಿಗ್ ಬೇದಲ್ಲ ಪಾಡ್ರೆ ಇಜ್ಜಿಗೆ ಬೋಡ್ಸನ 2 ಪೀಸ್ ಕೋರಿ ಪಾಡೋಲ್ಲ ಆತೆ ರುಚಿಗೆ ಏತು ಬೋಡ ಆತೆ ಉಪ್ಪು ಪಾಡಿ ಅವಂತೆ ಹಳದಿಗ್ಲ ಪಾಡ್ದಿತ್ತೇರಿಗೆ ಮಿಕ್ಸ್ ಅಂತ ನೀರು ದೈತು ಐಕ ಒಂತೆ ಪಾಡಿ ಸ್ವಲ್ಪ ಪುಡನ್ ಶೆಫ್ ನೀರು ಕೋರ್ತಿನ ಶೆಫ್ ಕೊತ್ತಂಬರಿ ಸೊಪ್ಪು ಬಿರ್ಕು ಬಿಡೋದು ಅದೇ ಕೊದ್ದಿನತ ಆತೆ ಕೊತ್ತಂಬರಿ ಸೊಪ್ಪು ಬಿರ್ಕು ಬಿಡ್ರಿ ಆತೆ ಗ್ರೇವಿ ರೆಡಿ ಅಂಡ್ಗೆ ಪುಳಿ ಬಕ್ಕ ಹಳದಿ ಮಿಕ್ಸ್ ಮಲ್ದಿನ ನೀರು ಫೋಕಸ್ ಬೊಡಿ ವಾಸ ತಿರ್ಗೊಂಡ್ ಬರ್ತಾ ಏರಿ ತಾರೆ ತಾರೆ ಪಾಡು ನಿಮಗೆ ನಮ್ಮ ಕುಕ್ಕ ಯಾಲಾಪುಜಿ ಬೇಕು ಪಾಡು ಇರ್ತದೆ ಕೋಲ್ ತಿರ್ಗೊಂಡು ಇದು ಮೆತ್ತಂಜರು ಪೊಡಿ ಮಾಡು ಫೈನಲಿ ಅದು ರೆಡಿ ಆಗುಂಟು ಲಾಸ್ಟ್ ಬಾನ ಅಂತಾರೆ ಮಿಕ್ಸ್ ಮಾಡ್ಕೊಡ್ದು ಪಾಡು ಮಿಕ್ಸ್ ಆಗ್ತದೆ ತಾರೆ ಪಾಡು ಪೂರ ಪಾಡು ಪಡ್ ಮಲ್ಲೆ ಚೌಕ ಎದ್ದೆ ಅಂತ ಕೊಡಿ ಪಾಡ ಆಯ್ತು ಫೈನಲಿ ರೆಡಿ ಆಂಡ್ ಕೋರಿದ ಪೈಪು ವೈಟ್ ಶರ್ಟ್ ಮಾಡಿ ವೈಟ್ ಶರ್ಟ್ ಮದ್ವೆ 25 ವರ್ಷದ ಬಂಗಾರದ ಚೇಂಜ್ ಮಾಡಲ್ಲ ಆನಿವರ್ಸರಿಗೆ ಬಂಗಾರದ ಡಾನ್ ಡಾನ್ ಧರ್ಮ ಕೆಟಿ ಒಂದು ಮಾಡೋಣ ಒಂದು ವೈಕಲ ಕೂಡ ಗಿತ್ತನ್ ಮಾಡ ಚೈನ್ ಒಂದು ಒಂದು ಗ್ರಾಮ್ ಕೊಡ್ಲೆ ಬೇರೆ ಅವರು ಕೊಡ್ಲ ಉಂಟು ಉಂಟು ಇಲ್ಲ ಪಸಂಗ್ ಪೋಡಿಗೆ ಸೀದಾ ಬಂಗಾರ ವಾಡಿಯರ್ ಉಂಗುರ ಉಂಗುರ ಮಾಡುದಿಲ್ಲ
ಒಂದು ಸೈಡ್ ಮಾತ್ರ ನೆಕ್ಸ್ಟ್ ಎರಡನೇ ಸ್ಟೆಪ್ ಅಲ್ಲ ಅಂಚೆ ಇಂಚ ಮೀಟದಿಲ್ಲ ಮೀಟ್ ಮಾಡಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಇಲ್ಲ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಸೋಮವಾರ ಕಟ ನನಗೆ ಕಟ್ಬಿಡಿ ಒಂದು ಬರ್ಡೇ Wish you happy anniversary. Yo. ಕಟಾಡ್ತೇನೆ ಫೋಟೋ ಸರ್ ಪೂರ ಫೋಟೋ ತಿನ್ಬಂಡೆ ಹಾ ಅವತ್ತ ತಿನ್ಸ ವಿಡಿಯೋನ ಕಟಾಡ್ತೇನೆ ಬರ್ಲೆ ಮಿತ್ತದ ಬರ್ಲೆ ಮಿತ್ತದ ಎಪ್ಪು ಅವತ್ತ ಬಾಬು ಬಾಬು ನಾನು ಕಟ್ ಮಾಡ್ತೇನೆ. ಎಪ್ಲೆ ಎಪ್ಲೆ ಆನಿವರ್ಸರಿ ಆಂಡತ್ತ ಮರಣಿ ಹೆಂಕಲ್ಲ ಏಪ್ರಿಲ್ ಅದು ಏಪ್ರಿಲ್ ಬರ್ತಡೇ ಅದು ಆಂಡ ಬರ್ಲಾಯರ್ ಬಾರಿ ಬರ್ಲಾಯರ್ ಏತ 25 ವರ್ಷದ 25 ವರ್ಷದ ಏನು ಆನಿವರ್ಸರಿ 15 ವರ್ಷ ಅല്ലേ 15 ಬರ್ತೀರ 15 ಬಾರಿ ಪೊರ್ಲು ತೋಜಿರ್ದಲೆ ಎಡ್ಡೆ ತೋಜಿ ಬರ್ಲು ಯೋ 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 ತುಂಬಲೆ ಯೋ ಯೋ ಫುಲ್ ಕಲ್ಲಡ ಒಂದಿರ್ಲಿ ಫೈನಲಿ ರೆಡಿ ಅಂತುಲೆ ಎಗ್ ಬಿರಿಯಾನಿ ದಾಲ ಈಜಿ ಮುಂಚೆನೆ ಮುಲ್ಪ ಈ ಕಡೆ ಬಂಡೆ ಆತ ಏನೇ ಗಟ್ಟಿ ಗುಜ್ಜದ ಗಟ್ಟಿ ತುಳುನಾಡದ ಗಟ್ಟಿ ಅವಳ ರೆಡಿ ಆಂಡ್ ಇಂಚಿಡು ಕೋರಿದ ಸುಕ್ಕ ತುಲೆ ಅವಳ ರೆಡಿ ಆಂಡ್ ಫೈನಲಿ ತಿನ್ ಗ್ರೇವಿ ಕಡೆ ಗ್ರೇವಿ ಮಾತ್ರ ಅಂಚೆನೆ ಲಾಸ್ಟ್ ನೊಪ್ಪುಗು ಟೊಮೆಟೊ ಸಾರು ದಾಲ್ ಸಾರ ಫೈನಲಿ ಅದು ಎಡೆ ಈಗ ಬಸ್ ಇದೆ ಒಲ್ಗಿಪ್ಲ ಬೇರೆ ಕೊರ್ನಿ ರುಬ್ಬರ್ ಗಾಡಿ ತೆತ್ತಿ ಮನೆ ತೆತ್ತಿ ಮುಣಸ ಎಂಚದು ನಾ ಬೇಕು ತಿತ್ತಿ ಬಿರಿಯಾನಿ ಚಿಕನ್ ಸುಕ್ಕ